ಶೋಷಣದ ಸೀರೆ ಅಪ್ಪೆಗೆ ಹರಕೆ ಹೊತ್ತಿನ ಸೀರೆ ಒಂದು ಏಲ ಒಂದು ತುಲಿ ಏತು ಶೋಕು ಒಂದು ಅಪ್ಪೆಗೆ ಅವರ ಶೃಂಗಾರ ಮಂತದ್ದು ಜೆಪ್ಪೇರು ಉಂಟಿಲ್ಲ ಉಂಟಿಲ್ಲ ಶೋಕು ಅದ ಕಲರ್ 350 ಹೆಂಗೆ ಖುಷಿ ಆನೆದೊಂದು ಆಶೀರ್ವಾದ ಮಾಡ್ತೀವಿ ದೂರ ನಮಸ್ತೆ ಮಾತಾ ಇಂಚೊಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಅಂಕುಲು ಫ್ಯಾಮಿಲಿ ಸಮೇತ ಕಟೀಲ್ಗೆ ಹೋಗುದಿಲ್ಲ ಅಂಚ ಕಟೀಲ್ದ ಅಪ್ಪನೊಂಜಿ ದರ್ಶನ ಮನ್ಪುಗಂದು ದುಂಬುಪುರ ಎಂಕುಲು ಒಂದು ಕಟೀಲ್ಗೆ ಪ್ರತಿ ತಿಂಗಳು 2-3 ಸಲ ವಿಸಿಟ್ ಮಂತೊಂದು ಇತ್ತೆ ಒಡೆಮುಟ್ಟ ಬಿಸಿ ಆಂಡ ಪಂಡ ಪೋಯರ್ನೆ ಆ ಒಂದಿಜ್ಜಿ ಆಂಡಲ ಇನ್ನಿ ಒಂಜಿ ಪಿದಾಡಿಯ ದಯಾಗಂದ ಪನ್ನಗ ಒಂಜಿ ಗಾದೆ ಉಂಡತ್ತ ಸಂಕಟ ಬಂದಾಗ ವೆಂಕಟರಮಣ ಪಣ್ಣದು ಅಂಚಾಯರ ಬಲ್ಲಿ ಸಂಕಟ ಬಂದಾಗ ಮಾತ್ರ ದೇವರನ್ನು ನೆನಪು ನತ್ತು ನಮಕು ಖುಷಿಟ್ಲ ಅಪ್ಪೆನು ಅವಡು ನಮ್ಮ ಓವುಲ ದೇವರನ್ನು ನಂಬುನೇನು ಅವೇನು ದೇವರ ನಡೆ ಪೋಡೆಗೆ ದಯಾಗಂದ ಪನ್ನಗ ಒಂಜಿ ದೇವಸ್ಥಾನ ಬಕ್ಕ ಇಲ್ಲ ಉಪ್ಪುನ ಡಿಫ್ರೆನ್ಸ್ ದಾದಂದು ಪನ್ನಗ ಆ ದೇವಸ್ಥಾನಡು ಗಂಟಾನಾದ ಅಲ್ಪ ಉಪ್ಪುನಂಚಿನ ಸ್ಪಿರಿಚುವಲ್ ಒಂಥರ ಪಾಸಿಟಿವ್ ವೈಬ್ರೇಷನ್ ಉಪ್ಪುಂಡು ಅಲ್ಪ ಒಂಥರ ಐಕೋಸ್ಕರ ನಮ್ಮ ದೇವಸ್ಥಾನಕ್ಕೂ ವಿಸಿಟ್ ಮನ್ಪೊಡಿ ತಿಂಗಳು ಒಂಜಿ ಸಲ ಆಂಡಲ ಪಂಡ ಸಕಾರಾತ್ಮಕ ಶಕ್ತಿ ಆತು ಉಪ್ಪುಂಡಲ್ಪ ಶಂಕನಾದ ಆ ಘಂಟಾಘೋಷ ಬಕ ಆ ಭಟ್ರನಕ್ಕು ಪನ್ಪಿನ ಮಂತ್ರೋಚ್ಚಾರಣೆ ಉಂಡು ಪೂರ ತುಲೆಂಕ್ ಪನ್ನಗನೆ ಮೈ ವೈಬ್ರೇಷನ್ ಹಾಕೊಂಡು ಅಂಚ ಆತು ಸಕಾರಾತ್ಮಕ ಶಕ್ತಿ ಪುಣ ಐಕೋಸ್ಕರ ದೇವಸ್ಥಾನಕ್ಕೂ ವಿಸಿಟ್ ಮನ್ಪು ಪೂರೆಲ್ಲ ಇಲ್ಲಡ್ಲ ನಮ್ಮ ನಮ್ಮಿನ ದೇವರು ಮಾತೆಲ್ಲ ಒಪ್ಪಿರು ಅವು ಮಾತೆಲ್ಲ ದೇವರು ಇಲ್ಲಡ್ಲ ಪೂಜೆ ಮನ್ಪಿರು ಅಂಚನೆ ದೇವಸ್ಥಾನ ಉಡ್ಲ ಆತು ಸಕಾರಾತ್ಮಕ ಶಕ್ತಿ ದಿಕ್ಕು ನಮಕ್ ಅಂಚ ಈ ಸಲ ಉಂಡತ ಪೋಯಿನ ಮಾರೋಡು ಎಂಕ್ಲು ಪೋಡೊಂದಿತ್ತೀನಿ ಆಂಡ ಆಯ್ಜಿ ಐಕೋಸ್ಕರ ಇನಿ ಎಂಕ್ಲು ಪೋಪನೆ ಯಾಕಂತ ಪನ್ನಗ ಅಪ್ಪೆನ ಆಶೀರ್ವಾದ ಮಾತೆಗ್ಲ ಬೋಡೆ ಅಂಚ ನಮಕ್ ಮೇಯ್ನ್ ಕಾಸು ಬೋಡಿ ನರಮನಿಗೆ ಬೋಡಿ ಕಾಸು ಇತ್ತದ ಕಾಲೋಡಿ ಎಲ್ಲ ಬುರ್ಚಿಂದ ಮನ್ಪಿಜರು ಕಾಸದ ಒಟ್ಟಿಗೆ ನಮಕ್ ಆರೋಗ್ಯ ಎಲ್ಲ ಬೋಡು ಆರೋಗ್ಯ ಎತ್ತಿನ ಬೆಂದು ತಿನ್ನೋಲಿ ಆರೋಗ್ಯ ಜಿನಾಳ ಬೆಂದು ತಿನ್ನಾರ ಅಪ್ಪನ ಇಜ್ಜಿ ನಮ್ಮ ಬೆಂದಿನ ಪೂರ ಕಾಸು ಆರೋಗ್ಯಕ್ಕೆ ಪೋಪು ಅಂಚದು ಮೇಯ್ನ್ ನಮಕ್ ಆರೋಗ್ಯ ನಟ್ಟು ಐದೊಕ್ಕ ಕಾಸು ಆರೋಗ್ಯ ಎತ್ತು ನಾನು ಬೆಂದದು ತಿನ್ನೋಲಿ ಅತ್ತ ಅಂಚ ಸೊ ಮಾತೆರೆಗ್ಲ ನಿಕ್ಲೆಗ್ಲಾನು ನಟ್ಟುವ್ಯಾನು ಮಾತೆರೆಗ್ಲ ಅಪ್ಪೆನ ಆಶೀರ್ವಾದೋಡು ಮಾತೆರ್ನಲ್ಲ ನಿಕಲು ಎನ್ನಿನಂಚಿನ ಕಾರ್ಯ ಪೂರ ನೆರವೇರಿಸಲು ಪಣ್ಣದು ಯಾನ್ ಅಪ್ಪೆಡ ನಟ್ಟುವೆ ಅಂಚಿನ ಅಮ್ಮಲ ಪಂದಿತ್ತಿರು ಎಂಕಲ ಅಪ್ಪೆಡ ನಟ್ಟು ಪಣ್ಣದು ಅರೆಗ್ಲ ಖಂಡಿತವಾದಲ್ಲ ಯಾನ್ ಅಪ್ಪೆಡ ನಟ್ಟುವೇನು ಓಕೆ ಮಸ್ತ್ ಖುಷಿ ಅಪ್ಪನ ಅಪ್ಪೆನೊಂಜಿ ದರ್ಶನ ಪಡೆಯರೆ. ಸೊ ಮಾತ ಫ್ಯಾಮಿಲಿ ಸಮೇತ ಹೆಂಗೆ ಉಪ್ಪಿದಾರ್ದ ಈಗ ಕೋಡೆ ವಾಟ್ಸಪ್ ಸ್ಟೇಟಸ್ ಎಲ್ಲ ಪಾಡ್ದಿತ್ತೆ ಹೆಂಗೆ ಸಂಡೇ ಎಲ್ಲ ಕಾಲ್ ಮೆಸೇಜ್ ಬರೋದು ಆಲ ಮನ್ಪೋಚಿ ಯಾನು ಸಂಡೇ ಒಂಜಿ ದಿನ ನನ್ನ ಫ್ಯಾಮಿಲಿದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮನ್ಪರೆ ಖುಷಿ ಪಡೆ ಪಣದು ಅಂಚ. ಸೊ ಬಕ್ಕ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೋಡು ಏರೆಗೆ ಬೋಡು ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಏರ್ನಾಡಲ ಒಂಜಿ ನೆಟ್ ಕಮೆಂಟ್ಸ್ ಪನೇರ ಒಂದಿನ ಹೆಂಗೆ ಒಂಜಿ ತುಲೆ ಮೂಲು ಡಿಸ್ಪ್ಲೇಡು ನಂಬರ್ ಪಾಡುವೆನು ಅಲ್ಪ ಬರ್ತದೆ ಹೆಂಗೆ ಕಾಂಟ್ಯಾಕ್ಟ್ ಆಲಿ ನಿಕ್ಲಿನ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಯಾನ್ ಕೊರ್ಪೇನು ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಮುಖಾಂತರ ಬಾದು ಆಂಡ ಎನ್ನ ಕನ್ಸಲ್ಟೇಷನ್ ಫೀಸ್ ಉಪ್ಪುನು ಒಂದುದಲ್ಲ ಫ್ರೀ ಅತ್ತು ಬಕ ವಾರಡು ಒಂಜಿ ಹತ್ತು ನಾಂಡ ರಡ್ಡು ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಕೊರ್ಪೇನು ಅವು ಪಬ್ಲಿಕ್ ಅದು ಫ್ರೀ ಅದುಪ್ಪುನು ಓಕೆ. ಸೊ ನನ್ನ ರೆಡಿ ಎಂಕುಲ್ ಮಾತ ಎನ್ನ ಯಜಮಾನ್ರಿನಿ ಪೂರೆಲ್ಲ ಲೇಟ್ ಆತೇರು ಬಲ್ಲ ಎನ್ನ ಮಗೆ ದುಂಬು ರೆಡಿ ಅದು ಕುಲ್ದೆನ್ನ ಇಲ್ಲೇ ಬಿಟ್ಟೆ ಅಂಚ ಬಕ್ಕ ಯಾನು ಸಾರಿ ಡೆಂಚ ತೋಜು ಅಂದು ಪನ್ಲೆ ಯಾನು ಇನಿದಾದ ಗೊತ್ತನ ದುಂಬೆ ನೆರಿಗೆಗೆ ಫುಲ್ ಪಿನ್ ಪಾಡೊಂದು ಬರ್ತೀನಿ ಒಂಜಿ ಎಲ್ಲ ಕಟ್ಟಿ ಬರ್ರೆ ಆಂಡಲ ಸರಿಯತಿಜಿ ಒಂದು ತಿರ್ತಿರು ಕೊಡಿ ಇಟ್ಟುಂಡದನ್ನ ಇಂಚುಂಡು ಉದ್ದವೈದಿನ ಸೋನುಡನೆ ಪಿನ್ ಮನ್ಪಾಯಿನಿ ಮಲ್ಲಜಿ ಅವು ಏದೇ ಸಲ ಸೀರೆ ತುತ್ತುನಲ್ಲ ಎಂಚಿನಾಣೊಂಜಿ ಮಿಸ್ಟೇಕ್ ಹಾಕೊಂಡು ಕೆಲದಕ್ಲು ಅನ್ಪೇರು ಅಕ್ಕ ಇರು ಸಪುರ ನೆರಿಗೆ ಪತ್ತಲೆ ಪಣ್ಣದ ಎಡ್ಡೆ ತೋಜುನು ಅನ್ಪಿ ಸಪುರ ನೆರಿಗೆ ಪತ್ತನ ಮೂಲಿ ಎತ್ತು ಬುದ್ಧಿ ಹಾಕೊಂಡು ಮಲ್ಲೇಜಿ ಸೈಯಡಂಚಿ ಅಂಚ ಬಲ್ಲ ಬಿಜ್ಜು ಅಂಚ ಮಗಿಲ ಮಲ್ಲ ಮಗಿಲ ರೆಡಿ ಆದ ಕುಲ್ದಿ ಸೋನುಗೆ ನಾನು ಒಂಜರ ತಿಂಗಳು ಮಾತ್ರ ನನ್ನ ಉಪ್ಪು ಐದಕ್ಕ ಒಂಜಿ ಸೆಕೆಂಡ್ PUC ಪಯಣ ಮುಗಿಣ ಅದನ್ನೇ ನನ್ನ ಇಮೇನ ಓ ಕಾಲೇಜಿಂದ ನನ್ನಲ್ಲ ಡಿಸೈಡ್ ಆತಿಜಿ ಓ ಕಾಲೇಜ್ ಬಣ್ಣದು ತೂಡು ಆ ಕಾಲೇಜ್ ಆಪುನು ಇಮೇನ ಮಾರ್ಕ್ಸದ ಮಿತ್ತು ಡಿಪೆಂಡ್ ಅದು ಉಂಡು ನನ್ನ ಅಪ್ಪ
ಎಸ್ ಅಂಚೆನೆ ಮಾತ ಜೋಕ್ಲಿಗ್ಲ SSLC ಪಬ್ಲಿಕ್ ಎಕ್ಸಾಮ್ ಕುಲ್ಲುನ ಸ್ಟೂಡೆಂಟ್ಸ್ಗೆ ಬೊಕ ಸೆಕೆಂಡ್ PUC ಕುಲ್ಲುನ ಸ್ಟೂಡೆಂಟ್ಸ್ಗೆ ಮಾತೆರೆಗ್ಲ ಆಲ್ ದ ಬೆಸ್ಟ್ ಪೊರ್ಲು ಮಂತ್ ಬರಲಿ ಇತ್ತೆ ನಿಕ್ಲು ಅಪ್ಪೆಮ್ಮನಕುಲು ನಿಕ್ಲಿಗೋಸ್ಕರ ಆ ಜೀವನನೇ ಮುಡುಪಾದು ದೀಪೇರು ಜೋಕ್ಲಿಗೋಸ್ಕರ ಸೊ ನಿಕ್ಲು ಪೊರ್ಲು ಮಂತ್ ಕಲ್ತದು ಅಪ್ಪೆಮ್ಮನಕ್ಲ ಪುದರನು ಎತ್ತರ ಗೇರ್ಪಾಲಿಂದೆ ಅಂತ ಪನ್ಪಿನೆ ಓಕೆ ಆಲ್ ದ ಬೆಸ್ಟ್ ಜೋಕ್ಲೆ ಎನ್ನ ಯಜಮಾನ್ರಲ್ಲ ರೆಡಿ ಆಯರು ಆಲ್ ಸೆಟ್ ಆರ್ಕ ಹಾಲಿ ಸ್ಮೈಲ್ ಕೊಡ್ತೀನಿ ಎನ್ನ ಕುಜಾಲ್ಪುರ ಚಂಡಿ ಅದುಂಡದ ಒಂದು ಇತ್ತೆ ಸ್ಟ್ರೈಟ್ನಿಂಗ್ ತೋಜೊಂದಿಜ್ಜಿ ತುಲಗೆ ಕುಜಾಲ್ ಚಂಡಿ ಅನ್ನಗ ಬಾಫ್ ಕಟ್ಟು ಅನ್ಪೊಡ್ಗಿ ಮೇರ್ನ ಬೇತೇನೆ ಕುಜಾಲ್ ಚಂಡಿ ಅನ್ನಗ ಒಂಥರ ಕರ್ಲಿ ಅವಂದೇ ತಲಕ ತೋಜುನು ಗುಂಗುರು ತೋಜುನು ಕರ್ಲಿ ತೋಜುನು ಅಂಚ ಸರಿ ಇನಿ ಎಂಕಲ ವ್ಲಾಗ್ ಓನ್ಲಿ ಮುಲ್ತ ಅಪ್ಪೆನ ಕಟಿಲ್ದ ಅಪ್ಪೆನ ಬರ್ಪುನು ತುಲೆ ಐತೆ ಉಲಾಯಿ ಬೈದ ದೇವಸ್ಥಾನದ ಕ್ಯೂ ಅನ್ನಪ್ರಸಾದಕ್ಕೆ ಇನ್ಯಾತು ಒಂಜಿ ರಶ್ ಇಚ್ಚಿ ಅದ ಇನ್ಯಾತು ರಶ್ ಇಚ್ಚಿ ಶೋಕ್ ಅಪ್ಪೆನ ಶೋಕ್ ದರ್ಶನ ಉಂಡು ಖುಷಿ ಅಂಡ್ ಒಂಥರ ಅದೇ ಆಯ್ತದ ಅಂತ ಒಂದು ಇಲ್ಲಡ ಒಂದು ನಮ್ಮ ಟೇಸ್ಟ್ ಬರ್ಪಣೆ ಐತೆ ಚಟ್ನಿ ಇಲ್ಲಡ ಒಂದು ಬರ್ಪುಜ ಅದು ಅದ ಕಟೀಲ್ದ ಸ್ಪೆಷಲ್ ಅದು ಚಟ್ನಿ ಶೋಕ್ ಒಂಜಿ ವನಸಾಂಡು ಭಾರಿ ಶೋಕ್ ಇತ್ತನು ಅಂಚ ಮುಲ್ತ ದೇವಸ್ಥಾನದಲ್ಲಕ ಉಂಡತ ನಮ್ಮ ಇಲ್ಲಡಿ ಏತೆ ಟ್ರೈ ಮಂತನಲ್ಲ ಆಪಿನಿ ಜ ಒಂಜಿ ಅಪ್ಪೆನ ಒಂಜಿ ಕಾರ್ನಿಗೆ ಅಂದ ಪನ್ನೋಡು ಭಾರಿ ಶೋಕ ಆಪುಂಡು ಮನಸ್ಸು ಬೇ ಇಲ್ಲಡು ಎನ್ನ ಸೋನು ಉಂಡತ ಇಲ್ಲಡು ತರಕಾರಿ ತಿನ್ ಪೂಜೆ ಅಣ್ಣ ಮೂಲು ತಿನ್ಪಿ ಅತನೆ ಹೌದಾ ನೆಂಚ ಮಮ್ಮಿ ಮಂತನ ಎಡ್ಡೆ ಆಪಿಜಿ ತರಕಾರಿ ದೇವಸ್ಥಾನದ ಎಡ್ಡೆ ಆಪಿ ಈರೋರ ಮನೆ ಪನಿ ತುಳಿ ಅಲ್ಲ ಹೆಂಗೆ ಖುಷಿಯಾಗಿ ಆನೆದೊಂದು ಆಶೀರ್ವಾದ ಅಂತ ನಾಯಿ ಬಕ್ಕ ಇಂಚ ಆಶೀರ್ವಾದ ಅಂತ
ಮಾರಾಯ ಇಂಚ ಕನ್ನಡಿ ಐದು ಬಗ್ಗೆ ಎಲ್ಲ ಪತೊಂಡು ಇರ್ತಾರೆ ಜನಕ್ಕೆ ಬಾ ಯೋ ಪೀಸ್ ಇದು ಶೋಕದ ಸೀರೆ ಮುಟ್ಟಿಲ್ಲ ಅಪ್ಪೆಗೆ ಹರಕೆ ಹೊತ್ತಿನ ಸೀರೆ ಒಂದು ಏಲ ಮುಟ್ಟಿಲ್ಲ ಶೋಕನ ಪಲ್ಲ ಒಂದು ತುಲಿ ಏತು ಶೋಕನ ಪಲ್ಲ ಸೀರೆ ಒಂದು ಅಪ್ಪೆಗೆ ಹೊರ ಶೃಂಗಾರ ಮಾಡ್ತಿದ್ದು ಜಪ್ಪೇರು ಇದು ಉಂಟಿಲ್ಲ ಉಂಟಿಲ್ಲ ಶೋಕನದ ಕಲರ್ 350 ತುಲಿ ಒಂಜಿದೆ ತೊಂಡೆ ಸಾರಿ ಬ್ಲೂ ಕಲರ್ಡ್ ಆ ಕಲರ್ಡ್ ಇಜ್ಜಂಡ ಯಾನ್ ಪೂರ ಕಡೆ ಒಂಜಿ ಸಾರಿ ದಿಪ್ಪೆ ಆಯ್ಕೆ ಮೇರ್ ಒನ್ಪಿನಿ ಸಾರಿ ದಿಪ್ಪ ಸಾರಿ ಒಂಜಿ ಇತ್ತರ ಕರೆಕ್ಟ್ ಕೊರ್ಪುಜಿ ಕೊಟ್ರಸಿ ದಿಪ್ಪ ಪಕ್ಕ ಕಂತದ ಹಟ್ಟಿ ಕಟ್ಟದಿ ಪಂಚಿನ ಬ್ಲೌಸ್ ಎಲ್ಲ ಕೊಲ್ಲೆರ ಕೊರ್ಪುಜೇನು ಅಂಚ ಏ ಪೇಪದ ಸಾರಿ ಏ ಪೇಪ ಬ್ಲೌಸ್ ಕೊಲ್ಲೆರ ಕೊರ್ಪೆ ಅದನ್ನೇ ದಾದ ಇಮ್ಮೆ ಒಂಜಿ ಸೆಲೆಕ್ಟ್ ಮಂತೆ ಕಲರ್ ಎಡ್ಡೆ ಉಂಡು ಆ ಕಲರ್ ಎಂಡ್ ಇಜ್ಜಂಡು ಒಂಜಿದೆ ತೊಂಡೆ ಪಕ್ಕ ಪೂರ ಕಾಸ್ಟ್ಲಿದ ಎಡ್ಡೆ ಎತ್ತು ಮಾತ್ರ ಒಂಜಿ ಅದೇ ಪೂರ ದೆತೊಂದಿಪ್ಪಿನತಿ ಸ್ಟಾಕ್ ಪೂರ ದೆತೊಂದಿಪ್ಪಿದ್ದೇನೆ ಸ್ಟಾಕ್ ಸೀರೆ ಪೂರ ದೆತೊಂದಿಪ್ಪಿ ಬ್ಲೌಸ್ ಅಂಚೆನೆ ಕೊಲ್ಲರ್ ಅಂಚೆ ಏತ್ತು ಬ್ಲೌಸ್ ಕೊಲ್ಲರ ಉಂಡು ಸಾರಿ ಚಿನ್ನ ದುಂಬು ಮಾರೆ ದುಂಬು ಪಂಡ ದುಂಬು ದೇವರೇ ಪುಲ್ಯ ಕಾರಣ ಚಳಿಟ್ಟಿಲ್ಲ ಕೆರೆ ಹಾಪುಜಿ ಮಧ್ಯಾಹ್ನ ನನಗೆ ಸೆಕೆಂಡ್ ಉಂತೆರ ಹಾಪುಜಿ ಅಂಚಾತನ ಅವಸ್ಥೆ ನೀರು ಡ್ಯಾಡಿಯಲ್ಲಿ ಚಲೋ ಸೋಯಾಜಿ ಮಾರ ಲಸ್ಸಿ ಕಟೀಲು ದರ್ಶನ ಮಾಡಿ ನಿಮಗೆ ಹೇಗೆ ಅನಿಸ್ತು ಸರ್ ಸರ್ ಇಲ್ಲಿ ನೋಡಿ ಅಂತೆ ತಾಯಿಯ ದರ್ಶನ ಮಾಡಿ ಹೇಗೆ ಅನಿಸ್ತಿದ್ದು ಮನಸ್ಸಿಗೆ ಸಮಾಧಾನ ಆಯಿತು ನೆಮ್ಮದಿ ಆಯ್ತಲ್ವಾ ಮನಸ್ಸಿಗೆ ನೆಮ್ಮದಿ ಸಮಾಧಾನ ತೃಪ್ತಿ ಈ ಕಲರ್ ಇಜ್ಜಾಣೆ ಸಾಕಾಂಡು ಅಣ್ಣ ಒಂಜಿ ದೇವಸ್ಥಾನ ಒಂಜಿ ಪೋದು ಬತ್ತು ಖುಷಿ ಆಂಡು ಒಂಜಿ ಮನಸ್ಸು ಕೊಂಚ ನೆಮ್ಮದಿ ಆಂಡು ಇಲ್ಲ ಕೊಂಚ ಆಗಮನ ಆವೊಂದುಂಡಿಂಕಲ್ಲ ಅಬ್ಬ ನಾನು ಎಂಕ್ ದಾದ ಗೊತ್ತನು ಚೂಡಿದಾರ್ ಪಾಡ್ನ ಕೊಂಚ ಕಿರಿಕಿರಿ ಹಾಕುಜಿ ಈ ಸಾರಿ ಪಾಡ್ನೊನ್ನತೆ ಇಪ್ಪ ನೆತ್ತತ್ತು ಮಲ್ಲ ಕಿರಿಕಿರಿ ಹೋಗ್ಲೆಜ್ಜಿ ಎಂಕೆ ಪರ ಸೀರೆ ಒಯ್ತದು ದಕ್ಕದು ಜಿನ್ನಾತು ಮೇರ್ವರ್ಮಿನಿ ಎಂಕ್ ಆ ಮೇರ ಬಿಜ್ಜು ಅದ ಏರು ಬನ್ನಿ ಮುಂಡು ಯಾನು ಒನಸ್ಗು ಕುಲ್ನಗೊಂಡ ಫುಲ್ಲು ಪೊದ್ದಿದು ಕುಲ್ದಿತ್ತೆ ಹೈಗೆ ಹಿಂಗೆ ಬಂದ್ಬಿನಿ ಮುಂಡು ಕುತ್ತದಿಲ್ಲ ಕುತ್ತದು ಕುತ್ತಿರ ಅತ್ತ ಮೇಲೆ ಕುಲ್ಲರ ಬಂದ ಸೀರೆಡು ಒನಸು ಕುಲ್ಲಗ ಅಂಚಿನ ಈ ಜೋಕಲ್ಲ ಮಕ್ಕಾರು ಅದನ್ನ ಎನ್ನ ತುಲಗೆ ಸೆರಗ ದುರಿ ಒಂದು ಬೈದಿನ ಮಾರ ಯಾನಾಗ ಬೇರೆಡ ಬಂದ್ಬಿನಿ ನೀರಿಗೆ ಚಾ ಪಕ್ಕ ಬಂದ್ಬೆ ಸುರು ಯಾನು ಒಂಜಿ ಸೀರೆ ಒಂಜಿ ಇತ್ತು ದಕ್ಕ ಅಂದು ಆತ ಕಿರಿಕಿರಿ ಆತು ಅಣ್ಣ ಶೋಕದ ಕಲರ್ ಒಂದು ಖುಷಿ ಆಪು ಅಂಚ ಸೊ ಓಕೆ ಫ್ರೆಂಡ್ಸ್ ವೀಡಿಯೋ ಇಡೀಗೆ ಎಂಡ್ ಮಾಡ್ತದಲ್ಲ ಬಲ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಿರ್ತಲಿ ಅಕ್ಲೆ ಮಾತ್ರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.